ಇನಿಯೊಂಜಿ ಬಾರಿ ಲಾಯ್ಕ್ದ ಜೀವೊಗು ಮಸ್ತ್ ಎಡ್ಡೆಂತಿನಂಚಿತ್ನ ಒಂಜಿ ಬಾರಿ ಅಪ್ರೂಪದ ತಿಮರೆದ ಚಟ್ನಿನ್ ಎಂಚ ಮನ್ಪುನಿ ಪಂದ್ ಪಂದ್ ಕೊರೊಂದುಲ್ಲೆ. ರೆಸಿಪಿ ಬಾರಿ ಸುಲಭ ಉಂಡು, ಏರ್ಲ ಟ್ರೈ ಮನ್ಪೊಲಿ. ಒರ ವೀಡಿಯೋನು ನಿಕುಲು ಪೂರ್ತಿ ತೂಲೆ. ಹಲೋ ನಮಸ್ಕಾರ ಪೂರೆರ್ಗ್ಲ, ಎಂಚ ಉಲ್ಲರ್ ಮಾತೆರ್ಲ? ಇನಿ ನನ ಒಂಜಿ ಎನ್ನ ಮಸ್ತ್ ಇಷ್ಟದ ರೆಸಿಪಿ ಇಂದೆ ಪನೊಲಿ, ಐನ್ ಪಂದ್ ಕೊರೊಂದುಲ್ಲೆ. ಬಾರಿ ಅಪ್ರೂಪದ ತಿಮರೆದ ಚಟ್ನಿ ಲಾಯ್ಕ್ ಮಂತ್ ನಮ್ಮ ಊರ್ದ ಸ್ಟೈಲ್ ಎಂಚ ಮನ್ಪುನಿ ಪಂದ್ ಪಂದ್ ಕೊರ್ಪೆ. ನಂಕ್ ಊರುಡು ಉಪ್ಪುನಗ ದುಂಬು ಪೂರ ಐತ ವ್ಯಾಲ್ಯೂ ಗೊತ್ತಾವೊಂದಿಜ್ಜಂಡ್. ದಾಯೆ ಪಂಡ ಮಂತ್ ಕೊರುಂಡಲ ಇಲ್ಲಲ್ ನಮ ತಿನೊಂದಿಜ್ಜಂಡ್. ಇತ್ತೆ ಐತ ವ್ಯಾಲ್ಯೂ ಅರ್ಥ ಆವೊಂದುಂಡು. ದಾಯೆ ಪಂಡ ಮಸ್ತ್ ಎಡ್ಡೆಗೆ, ಬಿ ಪಿ ಕಮ್ಮಿ ಮನ್ಪೆರೆ, ಅಂಚನೆ ಈ ಹೈಪರ್ ಟೆನ್ಷನ್ ಇಪ್ಪುಂಡತ ಐನ್ಲ ಕಂಟ್ರೋಲ್ ಮನ್ಪುಂಡು, ಮೈಂಡ್ ಕೂಲ್ ಮನ್ಪುಂಡುಗೆಂದು. ಬೊಕ ಜೋಕ್ಲೆಗ್ ಬುದ್ಧಿಶಕ್ತಿ ಜಾಸ್ತಿ ಆಯೆರೆ, ನೆನಪುದ ಶಕ್ತಿ ಜಾಸ್ತಿ ಆಯೆರೆ ಪೂರ ನೆನ್ಕೊಂಡು ಎಡ್ಡೆ ಪನ್ಪೆರ್. ಇತ್ತೆ ನಂಕ್ ಸಿಟಿಟಂತೂ ತಿಕ್ಕೆರೆ ಚಾನ್ಸ್ ಇಜ್ಜಿ. ಊರುಡು ಕಂಡದ ಬರಿಟ್ ಇತ್ತೆಲ ಹೊಂದಿಪ್ಪುಂಡು. ಆಂಡ ಬ್ಯಾಂಗ್ಳೂರು ಬಾಂಬೆಡ್ ಉಪ್ಪುನಕ್ಲೆಗ್ ಮೂಲು ಮಂಗಳೂರು ಸ್ಟೋರ್ ಇಂಚ ಪೂರ ಪೋಂಡ ತಿಕ್ಕುವ ದಾನ. ಇಜ್ಜಂಡ ಈ ಅಮೆಝಾನ್ ಡ್ಲ ಇಪ್ಪುಂಡುಗೆ. ಬ್ರಾಹ್ಮಿ ಪಂಡದು ಪನ್ಪೆರ್ ಇಂಗ್ಲೀಷ್ ನಾಡಿನನಿಕ್ಲೆಗ್ ಗೊತ್ತಾವು. ತುಳುಟು ತಿಮರೆ ಅತ್ತಂಡ ಕನ್ನಡಡ್ ಒಂದೆಲೆಗಂದ್ಲ ಪನ್ಪೆರ್. ಬಾರಿ ಲಾಯ್ಕ್ ಆಪುಂಡು ಈ ಚಟ್ನಿ. ನಮ್ಮ ಒಂಚೂರು ಕಾಯಿ ಮುಂಚಿ ಪೂರ ಪಾಡ್ದ್ ಮಂತಂಡ ಕಾಂಡೆ ಅತ್ತಂಡ ಈ ಬೆಚ್ಚ ಬೆಚ್ಚ ಉರ್ಪೆಲರಿತ ನುಪ್ಪು ಗುಂಡತ ಮಸ್ತ್ ಲಾಯ್ಕ್ ಆಪುಂಡು. ರೆಸಿಪಿ ಪೂರ್ತಿ ತೂಲೆ, ಟ್ರೈ ಮನ್ಪುಲೆ. ಅಂಚ ನಿಕುಲು ಎಂಚಾಂಡ್ಲ ಬೇತೆ ತರಟ್ ಮನ್ಪುಂಡು ಐನ್ಲ ಎಂಕ್ ಪಂದ್ ಕೊರ್ಲೆ. ದಾಯೆ ಪಂಡ ಯಾನ್ಲ ಕಲ್ತೊನ್ಲೆಕ ಆಪುಂಡು, ನೆಕ್ಸ್ಟ್ ಲ ಯಾನ್ ರೆಸಿಪಿ ಮಿನಿ ಮಂತ್ ಪಾಡ್ರೆ ಆಪುಂಡು. Thanks ಪೂರೆರೆಗ್ಲ. ಉಂದು ತೂಲೆ ಇಲ್ಲದ ನಮ್ಮ ಪಾಟ್ಡೆ ಆತಿನ ಮಸ್ತ್ ಆತುಂಡು. ಒಂಜಿ ಬೇರ್ ಕಂತ್ ನಡ್ತೀನಿ ಯಾನ್. ಏತ್ ಆತುಂಡು ತೂಲೆ. ಇರೆ ಒಂಚೂರು ಎಲ್ಲೆಲ್ಲೆ ಉಂಡು, ಮಲ್ಲೆಜ್ಜಿ. ಒಂತೆ ತಿಮರೆನ್ ಯಾನ್ ದೆತ್ತೊಂದುಲ್ಲೆ. ಉಂದು ತೂಲೆ ನಮ್ಮ ಇಲ್ಲದ ಪಾಟ್ಡೆ ಆತಿನಿ ಮಸ್ತ್ ಆತುಂಡು. ಒಂಜಿ ಬೇರ್ ಕಂತ್ ನಡ್ತೀನಿ, ತೇತ್ ಆತುಂಡು ತೂಲೆ. ನೇನಿಂಚ ದೆತ್ತೊಂದುಲ್ಲೆ ಪೊರ್ತುದು. ಒರ ದೆತ್ತುಂಡ ಒಂಜಿ ರಡ್ಡ್ ಮೂಜಿ ವಾರದೊಲ ಪಿರ ಇಂಚನೆ ಬುಳೆಪುಂಡು. ಇಂದೆ ಈ ತಿಮರೆನ್ ಯಾನ್ ಪೊರ್ತುದು ಕಂತುದು ಲಾಯ್ಕ್ ಮಂತುದು ಅಜತುದು ಶೋಕ್ ಮಂತುದು ದೆಕ್ಕೊಂದೆ. ಲಾಯ್ಕ್ ಮಂತ್ ದೆಕ್ಕಲೆ, ಮಣ್ಣು ಪೂರ ಇತ್ತುಂಡ ಬೊಕ್ಕ ಅವು ಚಟ್ನಿ ತಿನ್ನಗ ಕಲ್ ಕಲ್ ಇಂಚ ಇಪ್ಪುಂಡು ನಂಕ್. ಸೊ ಲಾಯ್ಕ್ ಮಂತುದು ದೆಕ್ಕೊಂಲೆ. ಈ ಚಟ್ನಿ ಮನ್ಪೆರೆ ಬಾರಿ ಸುಲಭ, ದಾಲ ಆತ್ ಬಂಗ ಇಜ್ಜಿ. ಒಂಜಿ ಪುಂಡಿದತ್ ತಿಮರೆ ಉಂಡು. ಐನ್ ಈ ಚಟ್ನಿ ಕಡೆಪುನಂಚಿತ್ತಿನ ಮಿಕ್ಸಿಗ್ ಪಾಡೊಂದೆ. ನೆಕ್ಕ್ ತೂಲೆ ನಾಲ್ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ. ಜೀರಿಗೆ ಮುಂಚಿ ತಿಕ್ಕಂಡ ಅವುಲ ಮಸ್ತ್ ಎಡ್ಡೆ ಆಪುಂಡು, ಎಡ್ಡೆ ಪರಿಮಳ ಬರ್ಪುಂಡು. ಮೂಲೆಂಕ್ ಜೀರಿಗೆ ಮುಂಚಿ ತಿಕ್ಕುಜಿ, ಐಕ್ ಕಾಯಿ ಮುಂಚಿ ಪಾಡೊಂದೆ. ಖಾರ ಏತ್ ಬೋಡು ತೂದು ಪಾಡೊನ್ಲೆ. ಅರ್ಧ ನೀರುಳ್ಳಿನ ಕಟ್ ಮಾಡೊಂದು ಪಾಡೊಂದುಲ್ಲೆ. ನೀರುಳ್ಳಿ ನೀರುಳ್ಳಿ ಪಾಡೊಡು ಪಂಡದೆ ದಾಲ ಇಜ್ಜಿ, ಶೋಕ್ ಆಪುಂಡು ಪಾಂಡ. ನಿಕುಲು ತಿನ್ಪುಜರ್ ಪಂದ ನೀರುಳ್ಳಿನ ಸ್ಕಿಪ್ ಮನ್ಪೊಲಿ. ದೆ ಎಲ್ಯ ತುಂಡು ಒಂಜಿ ತುಂಡು ಶುಂಠಿ, ರಡ್ಡೆಸ್ಲ ಬೊಳ್ಳುಳ್ಳಿ ಪಾಡೊಂದುಲ್ಲೆ. ಬೊಳ್ಳುಳ್ಳಿ ನಿಕ್ಲು ಪಜ್ಜಿ ಬೊಳ್ಳುಳ್ಳಿಂದು ತಿನ್ಪುಜರಂಡ ಸ್ಕಿಪ್ ಮನ್ಪೊಲಿ. ಅಂಡ ಬೊಳ್ಳುಳ್ಳಿ ಪಾಡಂಡ ಒಂಚೂರು ಕಡಕದು ಲಾಯ್ಕ್ ಬರ್ಪುಂಡು. ಬೊಕ ಜೀರ್ಣೆಗ್ ಬೊಕ ಉಂದು ತಿಮರೆ ಶೀತ ಅತ, ಶೀತ ಆಪುನೆಕ್ಲ ಪೂರ ಎಡ್ಡೆ. ಒಂಚೂರು ಪುಳಿ ಪಾಡೊಂದುಲ್ಲೆ, ಅಂಟು ಪುಳಿಂದು. ಪುಳಿ ಒಂಚೂರು ಜಾಸ್ತಿ ಆಂಡಲ ತೊಂದರೆ ಇಜ್ಜಿ, ನಂಕ್ ಚಟ್ನಿ ಒಂಚೂರು ಪುಳಿ ಪುಳಿ ಆಂಡನೆ ಎಡ್ಡೆ ಆಪುನಿ. ಬೊಕ್ಕೊಂಜಿ ಪಂಡ ನಿಕ್ಲೆ ಗೊತ್ತಿಪ್ಪು, ನೆಕ್ ಒಂಚೂರು ನಮ್ಮ ಉರ್ಪೆಲರಿತ ನುಪ್ಪು ಉಂಡತ ಐನ್ ಪಾಡುವೆರ್ ಅತ್ತಂಡ ಗಂಜಿಲ ಒಂತೆ ಪಾಡೊಡು ನೋಡು. ದಾಯೆ ಪಂಡ ಅಮ್ಮನಕ್ಲು ಪೂರ ಪನ್ಪುನ ಕೇಂದ್ ತಬಟ್ಟುಂಡು ಇಜ್ಜಿಂಡ ಚಟ್ನಿ ಪಂಡದು ಗಂಜಿ ಪಂಡ ಎಡ್ಡೆ ಆಪುಂಡು ಪಂಡದು ಒಂಜಿ ರಡ್ಡ್ ಮೂಜಿ ಚಮಚ ಪಾಡೊಂದುಲ್ಲೆ. ಒಂಜಿ ಪುಂಡಿದಾತ್ ಯಾನ್ ತಾರೈ ಪಾಡೊಂದುಲ್ಲೆ. ತಾರೈ ತೂದು ಪಾಡ್ಲೆ, ಮಸ್ತ್ ಬೋಡೊಂದಿತ್ತಿನ ನಿಕ್ಲೆಗ್ ಪಾಡೊಲಿ. ಆಂಡ ಇರೆ ಇರೆಡ್ದ್ ಜಾಸ್ತಿ ತಾರೈ ಆಂಡಲ ಎಡ್ಡೆ ಆಪುಜಿ ನಂಕ್. ಒಂಜಿ ಮುಕ್ಕಾಲ್ ಚಮಚದಾತ್ ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಬೊಕ್ಕ ನಿಕ್ಲು ರುಚಿ ತೂವೊಂದು ಪಾಡೊನ್ಲೆ, ಫಸ್ಟ್ಗೆ ಜಾಸ್ತಿ ಪಾಡೊನೊಡ್ಚಿ. ಬೊಕ್ಕ ನಿಕ್ಲು ಗಟ್ಟಿ ಚಟ್ನಿ ಆಂಡ ಒಂಚೂರು ಕಮ್ಮಿಯೇ ಪಾಡೊನ್ಲೆ, ಒಂಚೂರು ತೆಲ್ಪು ಮನ್ಪೊರಂಡ ಉಪ್ಪು ಒಂಚೂರು ಜಾಸ್ತಿ ಪಾಡೊನೊಲಿ. ಅರ್ಧ ಚಮಚದಾತ್ ಸಕ್ಕರೆ ಪಾಡೊಂದುಲ್ಲೆ. ಸಕ್ಕರೆ ಇಜ್ಜಿಂಡ ಬೆಲ್ಲಲ ಪಾಡೊಲಿ. ದಾಯೆ ಪಂಡ ನಂಕ್ ಈ ತಿಮರೆದ ಚಟ್ನಿ ಚಟ್ನಿ ನಂಚನೆ ತಿನಿಯೆರೆ ಆಪುಜಿ, ಒಂಚೂರು ಚೀಪೆ ಪುಳಿ ಚೀಪೆ ಇತ್ತುಂಡನೆ ಇಂದು ಲಾಯ್ಕ್ ಆಪಿನಿ. ಈತೆ ನನದಾಲ ಪಾಡುಂಡ್ರೆ ಇಜ್ಜಿ. ಇತ್ತೆ ಒಂಜಿ ಫಸ್ಟ್ ಕಡೆನಾಗ ಅರ್ಧ ಲೋಟೆದಾತ್ ನೀರು ಪಾಡ್ದು ಕಡೆಕ, ಜಾಸ್ತಿ ನೀರು ಒರಾನೆ ಪಾಡ್ದು ಕಡೆಪುನ ಬುಡ್ಚಿ. ತುಲೆ ಲಾಯಕದ ತಿಮರೆದ ಚಟ್ನಿ ರೆಡಿ ಆತುಂಡು. ಒಂಜಿ ದಾದ ಪಂಡ ನಿಕ್ಲು ಒಂಚೂರು ನೇರ್ದು ಗಟ್ಟಿ ಬೋಡ್ತುಂಡಲ ಮನ್ಪೊಲಿ, ಬೊಕ್ಕ ಪಂಡ ನೇರ್ದು ತೆಲ್ಪು ಬೋಡ್ತುಂಡಲ ಮನ್ಪೊಲಿ, ತೊಂದರೆ ಇಜ್ಜಿ. ಉಪ್ಪು ಪೂರ ಇಂಚಿನಾಂಡ ಬೋಡ್ತುಂಡನ ಕಡೆನಗನೆ ತೂದು ನಿಕ್ಲು ರುಚಿ ತೂದು ಅಡ್ಜಸ್ಟ್. ಲಾಯಕದ ತಿಮರೆದ ಚಟ್ನಿ ರೆಡಿ ಆತುಂಡು. ತೂನಗನೆ ಖುಷಿ ಆಪುಂಡು, ತಿನ್ಕ ತಿನ್ಕ ಪಂಡದಾಪುಂಡು. ಬೆಚ್ಚ ಬೆಚ್ಚ ಗಂಜಿ ಉಪ್ಪುಂಡತ ಉರ್ಪೆಲರಿತ ಐತೊಟ್ಟಿಗು ಬೆಸ್ಟ್ ಪನೊಡಾತ್ರೆ. ಇಜ್ಜಿಂಡ ಒಂಜಿ ಸಾರ್ ಮಿನಿ ಇತ್ತಂಡ ಐಕ್ ಸೈಡ್ ಡಿಶ್ ಆದ್ಲ ನಮ್ಮ ಒನಸ್ ಮನ್ಪುನಗ ತಿನೊಲಿ. ಆರೋಗ್ಯಗ್ ಮಸ್ತ್ ಎಡ್ಡೆ ಮಾತೆರ್ದಲ. ಜೋಕ್ಲೆರ್ದ್ ಬತ್ತಿನ ಮಲ್ಲಕ್ಲು ಮುಟ್ಟ ಏರ್ ಬೋಡ್ತುಂಡಲ ನೇನ ತಿನೊಲಿ, ಮನ್ಪೆರೆಲ್ಲ ಮಸ್ತ್ ಸುಲಭ. ಬಾರಿ ಲಾಯ್ಕದ ನಮ್ಮ ತಿಮರೆದ ಚಟ್ನಿ ರೆಡಿ ಆತುಂಡು. ನಿಕ್ಲೆಗ್ ಎನ್ನ ಈ ತಿಮರೆದ ಚಟ್ನಿ ದ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ. ಅಂಚನೆ ನಿಕ್ಲು ಮಾತ್ರ ತೂಪುನತ್, ಬಾಕಿದಕ್ಲೆಗ್ಲ ಶೇರ್ ಮನ್ಪುಲೆ. Thanks ಪೂರೆರೆಗ್ಲಾ.